ಸೊಲ್ಮೆಲು ನಮ್ಮ ಕುಡ್ಲಾತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ ಒಡಿಪು ತಾಲೂಕು ದೋರ್ಮಿಡು ಗುರುವಾರ ಎಡೇನ ಬರ್ಸ ಬೈದಿನ ಕಾಡೆ 10 ಗಂಟೆಗಾನಗ ತೆಡಲು ಮಿಂಚದ ಒಟ್ಟುಗು ಬಾರಿ ಬರ್ಸ ದುರಿದು ಬೆಗತದ ಅಸ್ಕದ ಪೋತಿನ ಜನಕ್ಲೆಗ್ ಮೋನಿಡು ಐಸ್ರ ಮೂಡಾದಂಡ ಅರೆಗಲ ಮಾತ್ರೆಗ್ಲ ಬೆಚ್ಚ ಮುಟ್ಟಾಯಿ ನಂಚನೆ ಒಡಿಪು ಜಿಲ್ಲೆಡ್ಲ ಕರಿನ ಕೆಲವು ದಿನೊಡ್ದಿಂಚಿ ತಡೇರೆ ತೀರಂದಿನ ಸೆಕೆ ಇತ್ತದ ಗುರುವಾರ ಬರ್ಸ ಬೈದಂಡು ಒಡಿಪು ತಾಲೂಕು ದೋರ್ಮೆಡು ತೆಡ್ಲು ಮಿಂಚಿದ ಒಟ್ಟುಗು ಬರ್ಸ ದೋರಿದ ಬೈತಂಡು ಬರ್ಸ ಬರೀರೆಗಾದ ಬೊಕ್ಕ ಬರ್ಸ ಬರ್ಪನ ಲಕ್ಷಣ ತೆರೆದು ಕಪ್ಪೆಲು ಅರೆದುವ ಕುಂಡೋರಿದಂಚಿನ ಪಕ್ಕಿಲು ಒಂಜಿ ನಮೂನೆ ಬುಲಿತದ ಬರ್ಸದ ಸೂಚನೆ ಕೊರ್ಪ ಹವಾಮಾನ ಇಲಾಖೆದ ಸೂಚನೆ ಆಂಡಲ ಪೊಟ್ಟಾವು ಆಂಡ ಮುರ್ಗ ಪಕ್ಕಲಿನ ಸೂಚನೆ ಪೊಟ್ಟಾವಂದ್ ಈ ಸರ್ತಿ ಹವಾಮಾನ ಇಲಾಖೆದ ಸೂಚನೆಲ ನಿಜ ಆತಂಡು ಕಾಂಡೇಡ್ದು ಬರ್ಸ ಶುರುವಾದ ಭೂಮಿ ಸಂಪು ಮಲ್ತದಂಡು ಒಡಿಪು ನಗರ ಸಂತೆಕಟ್ಟೆ ಮಣಿಪಾಲ ಅಲೆವೂರು ಪರ್ಕಳ ಮಲ್ಪೆ ಇಂಚಿತ್ತಿ ಕಡೆಟ್ ಬರ್ಸ ಇಡೇನ ಬೈದಂಡು ದಕ್ಷಿಣ ಕನ್ನಡ ಜಿಲ್ಲೆಡ್ಲ ಮುಗಲ್ ಕಬಿದಿನ ವಾತಾವರಣ ಇತ್ತದು ಬರ್ಸದ ಲಕ್ಷಣ ಇತ್ತಂಡು ಕರ್ನಾಟಕದ ಬೇತೆ ಬೇತೆ ಕಡೆಟ್ ನನದ ಒಂಜು ವಾರ ತೆಡ್ಲು ಬಲವಾಯಿನ ಗಾಳಿದ ಒಟ್ಟುಗು ಬರ್ಸ ಬರ್ಪುನ ಸಾಧ್ಯತೆ ಉಂಡು ಭಾರತೀಯ ಹವಾಮಾನ ಇಲಾಖೆ ದುಂಬತ್ತ ಸೂಚನೆ ಕೊಡ್ತುಂಡು ಮೇ 16 ಮುಟ ಬೇತೆ ಬೇತೆ ಜಿಲ್ಲೆಲಿಡು ಸಾಧಾರಣ ಬರ್ಸ ಬತ್ತಂಡಲ ಕೆಲವು ಕಡೆಟ್ಟು ಭಾರಿ ಬರ್ಸ ಬರುಂಡು ಜಾಗೃತಲ ಪಂತಂಡು ಬಾರ್ಕೂರ್ದ ಪರಂಪರೆ ಒರಿತದು ಪಿರಾಕದ ಆಸ್ತಿಲಿನ ರಕ್ಷಣೆ ಮಲ್ಪಡುಂದು ರಾಜ್ಯದ ತಿರ್ಗಾಟ ಉದ್ಯಮ ಮಂತ್ರಿ ಎಚ್.ಕೆ. ಪಾಟೀಲ್ ಪಂತೇರು ಬ್ರಹ್ಮಾವರ ತಾಲೂಕು ಬಾರ್ಕೂರ್ದ ಪಂಚಲಿಂಗೇಶ್ವರ ದೇವಸ್ಥಾನಕ್ಕೂ ಬತ್ತಿನ 6 ಕಾರ್ಯಕ್ರಮಟು ಪಾತಿರಿಯರು ಒಡಿಪು ಜಿಲ್ಲೆ ಬ್ರಹ್ಮಾವರ ತಾಲೂಕದ ಬಾರ್ಕೂರು ಶ್ರೀ ಪಂಚಲಿಂಗೇಶ್ವರ ದೇವಸ್ಥಾನಕ್ಕೂ ರಾಜ್ಯದ ತಿರ್ಗಾಟ ಉದ್ಯಮ ಮಂತ್ರಿ ಎಚ್.ಕೆ. ಪಾಟೀಲ್ ಬತ್ತದಿತ್ತರು ಸುತ್ತಮುತ್ತದ ಬಾರ್ಕೂರು ಪರತೀರಿಗೂ ಸಂಬಂಧಪಟ್ಟಿನ ತಾಣುಲಿನ ತೂದು ದೇವಸ್ಥಾನೋಡು ನಡಪೈರ ಕಾರ್ಯಕ್ರಮಟು ಪಾಲ್ದೆತ್ತೊಂಡೆರು ಕಾರ್ಯಕ್ರಮಟು ಮಂತ್ರಿ ಎಚ್.ಕೆ. ಪಾಟೀಲ್ ಪಾತೆರ್ದು ಇತಿಹಾಸಗೂ ಸಂದಿನ ಮಹತ್ವದ ಬಾರ್ಕೂರ್ದ ಕೋಟೆ ಕೊತ್ತಲ ಗುಡಿ ಗೋಪುರ ಬೊಕ್ಕ ಪರಂಪರೆನ ಸಾರುನ ಪಿರಾಕದ ಆಸ್ತಿಲಿನ ರಕ್ಷಣೆ ಮಲ್ತದು ಐತ ಮೂಲ ಸ್ವರೂಪಗೂ ಒಡಕ ಆವಂದಿನ ರೀತಿಡು ಪಿರ ಜೀವಕೊರ್ಪಿನ ಕಾರ್ಯ ಕೈಕದೆತೊನುಂಡು ಬಾರ್ಕೂರದ ಐತಿಹಾಸಿಕ ಶ್ರೀಮಂತಿಕೆನ ಪಿರ ಸೃಷ್ಟಿ ಮಲ್ಪನ ಉದ್ದೇಶುಡು ಜಗದೀಶ್ ಶೆಟ್ಟರ್ ದುಂಬಾಳ್ತೆಡು ನಿಘಂಟದ ಸಮಿತಿ ಕಟ್ಟದ ಪಿರ ಜೀವಕೊರ್ಪಿನ ಕಾರ್ಯಗೂ ಅಗತ್ಯ ಯೋಜನಾ ವರದಿ ತಯಾರು ಮಲ್ಪುನಂಚ ಸೂಚನೆ ಕೊಡ್ತುನೊಂದು ಪಂಡೆರು ಲಕ್ಕುಂಡಿಡು ತಿಕ್ಕದಿನ ಮೂಜರೆ ಸಾರ ಪಿರಾಕದ ಅಲಿದು ಒರಿದಿನೇತ ಇಸೆಯದೆತ್ತಿನ ಮಂತ್ರಿಯರು ಅವೇನು ಒಟ್ಟು ಮಲ್ತದು ಬಯಲು ಮ್ಯೂಸಿಯಂ ಕಟ್ಟುನ ಯೋಜನೆ ತಯಾರು ಮಲ್ತದಂಡು ಈ ತೊರ್ತಿಗೆ 35 ದೇವಸ್ಥಾನ ಬೊಕ್ಕ 35 ಗುವೆಲ್ನೆನು ಗುರ್ತ ಮಲ್ತದು ಸಂರಕ್ಷಣೆ ಕಾರ್ಯ ನಡತನುಂಡು ಪರತಿರಿಡು ತೆರಿಪಾದಿನಂಚ 101 ಗುವೆಲ್ ಬೊಕ್ಕ 101 ದೇವಸ್ಥಾನುಲೆನು ಗುರ್ತ ಮಲ್ತದು ಬೊಲ್ಪುಗು ಕನಪುನ ಯೋಜನೆಲ ಉಂಡು ಮಂತ್ರಿ ಎಚ್.ಕೆ. ಪಾಟೀಲ್ ಪಂಡೆರು ಪಂಚಲಿಂಗೇಶ್ವರ ದೇವಸ್ಥಾನ ಜೀರ್ಣೋದ್ಧಾರ ಸಮಿತಿ ಗುರ್ಕಾರ್ಯರು ಸುಗ್ಗಿ ಸುಧಾಕರ್ ಶೆಟ್ಟಿ ಬೊಕ್ಕ ದೇವಸ್ಥಾನ ಆಡಳಿತ ಸಮಿತಿ ದಕ್ಕಲು ಈ ಪೊರ್ತುಡಿತ್ತೇರು ಕೈಕಾಸುಕ ಮನಸ್ಸಿಗೆ ನೆಮ್ಮದಿಯನ್ನು ಕೊಡುತ್ತೆ. ಬಾರ್ಕೂರ್ ಅತ್ಯಂತ ದೊಡ್ಡ ಇತಿಹಾಸ ಇರುವಂಥ ಸ್ಥಳ. ಇಲ್ಲಿ ಬಂದು ನೋಡಿದಾಗ ಐತಿಹಾಸಿಕವಾಗಿರ್ತಕ್ಕಂಥ ಬಸ್ತಿ ಪಂಚಲಿಂಗೇಶ್ವರ ದೇವಸ್ಥಾನ, ಕೋಟೆ ಕೆರೆ, ಬಟ್ಟೆ ಗಣಪತಿ, ಯಾವ ರಸ್ತೆಗೆ ಹೋದರೂ ಒಂದು ಗಣಪತಿ ದೇವಸ್ಥಾನ ಇದೆ. ಪೂಜೆಗೆ ಯಾವ ಅವಕಾಶ ಇವೆ ಅವು ಅಲ್ಲೆಲ್ಲ ಸಾಧ್ಯವಾದಷ್ಟು ಮಟ್ಟಿಗೆ ಅತ್ಯಂತ ಶಿಸ್ತಿನಿಂದ ದೇವಸ್ಥಾನಗಳನ್ನು ಇರಿಸಿಕೊಂಡಿದ್ದಾರೆ. ಈಗ ಇವರೆಲ್ಲರ ಜೊತೆ ಚರ್ಚೆ ಮಾಡಿದರೆ ಒಂದು ಮಾತು ಹೇಳಿದರು, ಈ ಕೋಟೆ ಕೆರೆ ಹಾಗೂ ಪಂಚಲಿಂಗೇಶ್ವರ ದೇವಸ್ಥಾನ ಇವುಗಳನ್ನು ಅಭಿವೃದ್ಧಿಪಡಿಸಿದರೆ, ಪುನರ್ಜೀವನಗೊಳಿಸಿದರೆ ಬಹುದೊಡ್ಡ ಅಭಿವೃದ್ಧಿ, ಬದಲಾವಣೆ, ಪರಿವರ್ತನೆ ಈ ಭಾಗದಲ್ಲಿ ಆಗುತ್ತೆ ಅನ್ನೋದು ಅಷ್ಟಮಂಗಲದಲ್ಲಿ ಪ್ರಸ್ತಾಪ ಆಗಿದೆ. ಇವುಗಳನ್ನು ಪುನರುಜ್ಜೀವನಗೊಳಿಸಬೇಕಾದದ್ದು, ಅಭಿವೃದ್ಧಿಗೊಳಿಸಬೇಕಾದದ್ದು
ಸರ್ಕಾರದ ಕರ್ತವ್ಯನೂ ಆಗ್ತದೆ. ಕರಿನ ಕೆಲವು ದಿನೋಡ್ದಿಂಚಿ ಬರ್ಸದ ಅಂದಾಜಿತ್ತದು ಗುರುವಾರ ಕಾಂಡೆ ಸುರತ್ಕಲ್ ಕೃಷ್ಣಾಪುರ ಇಂಚ ಕೆಲವು ಜಾಗೆಲೆಡು ಬರ್ಸ ಬತ್ತದು ಭೂಮಿ ಸಂಪಾತಂಡು. ದಕ್ಷಿಣ ಕನ್ನಡ ಜಿಲ್ಲೆದ ಸುರತ್ಕಲ್ ಕೃಷ್ಣಾಪುರ ಪ್ರದೇಶಲಿಡ ಗುರುವಾರ ಕಾಂಡೆ ಬರ್ಸ ಬೈದಂಡು ಭೂಮಿ ಸಂಪಾಯನಂಚನೆ ದೈ ಮರುಕ್ಲೆಗು ಗೆಲ್ಮೆನ ಮೂಡಾದಂಡು ಕರಿನ ಕೆಲವು ದಿನೊಟ್ಟು ಸೆಕೆಟ್ ಬೆಗಪುನ ಜೋರಾದ ಬರ್ಸ ಬರ್ಪುನ ಅಂದಾಜಿ ಇತ್ತಂಡು ಬರ್ಸ ಬತ್ತದು ಕೆಲವು ಪರಿಸರಡು ಒಂಜಾತ ಜನಕ್ಲೆಗು ಉಲ್ಲಾಸ ಮೂಡಾದಂಡು ಕಾಂಡೆಡ್ದೆ ಮುಗಲ್ಕ ಬಿದಿನ ವಾತಾವರಣ ಗಾಳಿ ಬೀಜುನ ಜೋರಾದಿತ್ತಂಡು ಹವಾಮಾನ ಇಲಾಖೆಲ ಕೆಲವು ಕಡೆಟು ಬರ್ಸ ಬರ್ಪುನ ಸೂಚನೆ ಕೊಡ್ದಿತ್ತಂಡು ಮೇ ಒರ್ಮೆಡ್ದು ಕರಾವಳಿ ಕರ್ನಾಟಕ ಭಾಗಡು ಬರ್ಸ ಬರ್ಗೆರೆ ಉಂಡು 14 ಕೇರಳಗೂ ಮುಂಗಾರು ಮುಗಲ್ ಪೊಗ್ಗುನ ಅಂದಾಜಿ ಉಂಡು ಹವಾಮಾನ ಇಲಾಖೆ ಈ ದುಂಬೆ ಸೂಚನೆ ಕೊಡ್ತುಂಡು. ಉಳ್ಳಾಲ ಪುರಸಭೆಗೂ ಕಾಪಿಕಾಡ್ ವಾರ್ಡ್ ಓಟು ಗುಂತುದು ರಡ್ಡು ಸರ್ತಿಗೆಂದು ದಿತ್ತಿನ ಭವಾನಿ ಪನ್ಪುನಾರ್ ಒಂತೆ ದಿನೋಡ್ದು ಹುಷಾರಿದ್ದಂದೆ ಬುಧಾರ ತೀರ್ದೆರು ಅರೆಗ್ ಎಲ್ಪ ವರ್ಷ ಪ್ರಾಯ ಆದಿತ್ತಂಡು. ಉಳ್ಳಾಲ ಪುರಸಭೆಗೂ ಕಾಪಿಕಾಡ್ ವಾರ್ಡ್ ಓಟು ಗುಂತುದು ರಡ್ಡು ಸರ್ತಿಗೆಂದು ದಿತ್ತಿನ ಭವಾನಿ ಪನ್ಪುನಾರ್ ಒಂತೆ ದಿನೋಡ್ದು ಹುಷಾರಿದ್ದಂದೆ ಬುಧಾರ ತೀರ್ದೆರು ಅರೆಗ್ ಎಲ್ಪ ವರ್ಷ ಪ್ರಾಯ ಆದಿತ್ತಂಡು. ತೊಕ್ಕೊಟ್ಟು ಮೇಲ್ಸಂಕ ಕೈತಲು ವಾಸ ಮಲ್ತೊಂದಿತ್ತಿನ ಭವಾನಿಯರಿಗೂ ಮದಿಮೆ ಆದಿಜ್ಜಾಂಡು ಬಿಜೆಪಿದ ಎಡ್ಡೆ ಕಾರ್ಯಡಿತ್ತಿನ ಪೊಂಜೋ ಸದಸ್ಯರು ಭವಾನಿ ಪುಲ್ಕೆದಡಿ ಆದಿಕ್ಷೇತ್ರ ಬಂಡಿಕೊಟ್ಟ್ಯ ಕೋರ್ದಬ್ಬು ದೈವಸ್ಥಾನದ ಸಮಿತಿಡ್ಲ ಸದಸ್ಯರಾದಿತ್ತೇರು. ಉಳ್ಳಾಲ ಪುರಸಭೆಗೂ ರಡ್ಡು ಸರ್ತಿ ಕೌನ್ಸಿಲರ್ ಆದಿತ್ತಿನ ಭವಾನಿ ಅಕ್ಕ ಒಂಜಿ ಸರ್ತಿ ಒತ್ತು ಗುರ್ಕಾರ್ದಿ ಆದಲ ಸೇವೆ ಸಂದಾದಿರು. ಕುಡ್ಲದ ಕದ್ರಪಾಕ್ ಕೈತಲು ಮುಳುಂಕು ಪನ್ಪುನ ಮುರ್ಗ ಚಿಪ್ಪು ಹಂದಿದ ಮೇಲ್ದ ಓಡುಲಿನ ಮಾರೇರ ಪ್ರಯತ್ನ ಮಲ್ತೊಂದಿತ್ತಿನ ಬೆಂಗಳೂರದ 3 ಆರೋಪಿలను ಪೊಲೀಸರು ಪತ್ತಿದರು. ಕುಡ್ಲದ ಕದ್ರಪಾರ್ಕ್ ಕೈತಲು ಮುಳುಂಕು ಪನ್ಪುನ ಮುರ್ಗ ಚಿಪ್ಪು ಹಂದಿದ ಮೇಲ್ದ ಓಡುಲಿನ ಮಾರೇರ ಪ್ರಯತ್ನ ಮಲ್ತೊಂದಿತ್ತಿನ ಬೆಂಗಳೂರದ 3 ಆರೋಪಿలను ಪೊಲೀಸರು ಪತ್ತಿದರು. ಬೆಂಗಳೂರದ 5 ವರ್ಷ ಪ್ರಾಯದ HR ಜಗದೀಶ, ಕನಕಪುರದ 38 ವರ್ಷ ಪ್ರಾಯದ ಸಿದ್ದು ನಾಯ್ಕ ಬೊಕ್ಕ ಬನಶಂಕರಿದ 48 ವರ್ಷ ಪ್ರಾಯದ ಬಾಬು ಈ 3 ಆರೋಪಿలను ಕಾಡು ಸಂಚಾರಿ ದಳದ CID ಪೊಲೀಸರು ಪತ್ತಿದರು. ಅಕ್ಲಿನ ಮಿತ್ತು ನ್ಯಾಯಾಂಗ ಬಂಧನ ಪಾಡ್ದಂಡು. ಚಿಪ್ಪು ಹಂದಿ ಮುಳುಂಕುದ 5 ಕಿಲೋ 200 ಗ್ರಾಂ ತೂಕದ ಮೇಯ್ತ ಓಡುಲಿನ ಒಕ್ಕ ಅಂದಾಜಿ 3 ಲಕ್ಷ ರೂಪಾಯಿ ಬೆಲೆತ ಕಾರನ್ನು ಸ್ವಾಧೀನಗುದೆ ತೊಂದರು. ಕಾರ್ಯಾಚರಣೆಡು ಬೆಂಗಳೂರು ಮಡಿಕೇರಿ CID ಕಾಡು ಘಟಕದ ಪೊಲೀಸ್ ಅಧೀಕ್ಷಕರು ಪವನ್ ನೆಜ್ಜೂರು ಮಾರ್ಗದರ್ಶನಡು ಕುಡ್ಲಾ CID ಪೊಲೀಸ್ ಕಾಡು ಸಂಚಾರಿ ದಳದ ಒತ್ತು ಅಧಿಕಾರಿ ದಿಲೀಪ್ GR ಬೊಕ್ಕ ತಾರ್ನಾಥ್ S ಬೊಕ್ಕ ಅಬ್ದುಲ್ ರವೂಫ್ ಕರ್ತವ್ಯಡಿತ್ತೇರು. ಕಾಡು ಕಾಯ್ದೆ ಬೊಕ್ಕ ಕಾಡು ಜೀವಲಿನ ಸಂರಕ್ಷಣಾ ಕಾಯ್ದೆಗೆ ಸಂಬಂಧಪಟ್ಟಿನ ಅಕ್ರಮ ಕಾರ್ಯಲಿನ ನಡಪಾಯ ನೀಡಿದ ಅವರ ಆರೋಪಿಲಿನ ಮಿತ್ತು ಕ್ರಮ ದೆತ್ತೊಂದು ಕಾಡು ಘಟಕದ ಪೊಲೀಸರು ತೆರಿಪಾದರು. ಶೃಂಗೇರಿದ ಹೊಸ ಶಾಸಕರು ಜೀವರಾಜರ್ನ ಪ್ರಮಾಣ ವಚನ ಬುಧಾರ ನಡೆತಂಡು. ಸರ್ಕಾರ ಪ್ರಮಾಣ ವಚನ ಜೇಂಕುನಂಚ ಮಲ್ತದಜಿ ಪ್ರಜಾಪ್ರಭುತ್ವ ವ್ಯವಸ್ಥೆಡು ಮಾತಲ ವಿಶ್ವಾಸದ ಮಿತ್ತು ನಡಪೊಡುಂದು ರಾಜ್ಯ ವಿಧಾನಸಭೆದ ಗುರ್ಕಾರ್ಯರು UT ಖಾದರ್ ಕುಡ್ಲಡ್ ಪಂತಿರು. ಶೃಂಗೇರಿ ವಿಧಾನಸಭಾ ಕ್ಷೇತ್ರದ ಪೋಸ್ಟುಡು ಬತ್ತಿನ ಓಟುಲಿನ ಗೆಂತಿ ನೀಡಿದ ಬೊಕ್ಕ ಶಾಸಕರಾದ ಗೆಂದಿನ ಜೀವರಾಜ್ ಬುಧವಾರ ಶಾಸಕರಾದ ಪ್ರತಿಜ್ಞೆ ಮಲ್ತಿದರು. ಹೊಸ ಶಾಸಕರಾಯನ ಜೀವರಾಜ್ ಪ್ರಮಾಣ ವಚನದ ತೊನ್ನೆಕ್ ಕಡೆಸಾವೊಂದುಂಡು ಬಿಜೆಪಿ ದೂರ್ದಿನೇಕ್ ವಿಧಾನಸಭೆ ಸ್ಪೀಕರ್ UT ಖಾದರ್ ಕುಡ್ಲಡ್ ಉತ್ತರ ಕೊಡ್ತೇರು. ಎಂಕುಲು ಒವಿಲ್ನ ಜೇಂಕಾದಜ ಸಂವಿಧಾನ ಬೊಕ್ಕ ಕಾನೂನು ಚೌಕಟ್ಟದ ಉಲಾಯಿ ಕಾರ್ಯ ಮಲ್ತದ ಅಂದ ಆರ್ಪಂತೆರು. ಪ್ರಜಾಪ್ರಭುತ್ವ ವ್ಯವಸ್ಥೆಡು ಮಾತಲ ವಿಶ್ವಾಸದ ಮಿತ್ತ ನಡಪೊಡು ವಿಶ್ವಾಸ ಇಜ್ಜೆಂಡ ವ್ಯವಸ್ಥೆ ಗಟ್ಟಿ ಆಯರ ಸಾಧ್ಯ ಇಜ್ಜಿಂದು ವಿಧಾನಸಭೆತ ಗುರ್ಕಾರ್ಯರು ಪಂತೆರು. ತಾನು ಬೆಂಗಳೂರು ಡುಪ್ಪುನಗ ಏರ್ಲ ಪಾತೆರೆರೆ ಬೈದಿಜರು ಪೊರ್ತು ಕೇಂದ್ ಅರ್ಜಿ ಸಂದಾದೆರು. ಒಂದೊಂಜಿ ಇಸಿಷ್ಟ ಸಂದರ್ಭ ಆದಿತ್ತದು ಒಂದೆಟ್ಟು ಸಂಶಯ ಮಲ್ಪನ ಸರಿಯತ್ತು. ಸರ್ಕಾರಲ ಕಾನೂನು ಪೊಂಬಾಟೊಗ್ಲ ತನ್ಕುಲ ಸಂಬಂಧ ಇಜ್ಜಿಂದ ಪಂಡಿನ ಖಾದರ್ ಈ ಇಡೀ ಕಾರ್ಯಡು ಏರು ತಪ್ಪು ಮಲ್ತದೆರೆಂದು ತನಿಖೆ ಆವಡುಂದು ಪಂಡೆರು. ಹೈಕೋರ್ಟ್ ಆದೇಶದಂಚ ಪೋಸ್ಟುಡು ಬತ್ತಿನ ಓಟುಲಿನ ಗೆಂತದು ಇಂದೆಟ್ಟು ಬಿಜೆಪಿದ ಜೀವರಾಜ್ ಗೆಂದದಿತ್ತೇರು. ಇಡೆಮುಟ ಕಾಂಗ್ರೆಸ್ದ ರಾಜೇಗೌಡ ಶಾಸಕರಾದಿತ್ತೇರು. ಬುಧಾರ ಶೃಂಗೇರಿದ ಹೊಸ ಶಾಸಕರನ ಪ್ರಮಾಣ ವಚನ ನಡೆತಂಡು.
ತುಂಬೆ ಅಣೆಕಟ್ಟುಡು ನೀರ್ದ ಮಟ್ಟ ಜಪ್ಪೆಲಾಯಿ ನೀಡಿದವ್ರ ಮಹಾನಗರ ಪಾಲಿಕೆ ಸುತ್ತುಡು ಸಮ ಮುಗುಳಿ ಮಾದರಿಡು 2 ದಿನಕೊರ ನೀರು ಒದಗಾವನ ರೇಷನಿಂಗ್ ಮೇ 4 ಶುರುವಾತನು. ಕುಡ್ಲಾ ಮಹಾನಗರ ಪಾಲಿಕೆ ಸುತ್ತುಡು ಸಮ ಮುಗುಳಿ ಮಾದರಿಡು 2 ದಿನಕೊರ ನೀರು ಒದಗಾವನ ರೇಷನಿಂಗ್ ಮೇ 4 ಶುರುವಾತನು. ತುಂಬೆ ಅಣೆಕಟ್ಟುಡು ಬುಧಾರ 3.75 ಮೀಟರ್ ದಾತು ಮಾತ್ರ ನೀರಿತ್ತದು. ಅಂಚನೆ ಶಂಭೂರ್ದ AMR ಅಣೆಕಟ್ಟುಡು ಸುಮಾರು 18.43 ಮೀಟರ್ ದಾತ ನೀರು ಜಮೆ ಆತನು. ತುಂಬೆ ಅಣೆಕಟ್ಟುಡು ನೀರ್ದ ಮಟ್ಟ ಕಮ್ಮಿ ಉಪ್ಪು ನೀಡಿದವ್ರ ಅಡೆಗೆ AMR ಅಣೆಕಟ್ಟುಡು ನೀರು ಪಾಡೆರೆ ಶಾಸಕರು ವೇದವ್ಯಾಸ ಕಾಮತ್ ಜಿಲ್ಲಾಡಳಿತಗೂ ಸೂಚನೆ ಕೊಡ್ತೇರು. ನನ್ನ ಕೆಲವು ಕಡಿಟು ಬರ್ಸ ಬತ್ತದಿತ್ತದ ಕಠಿಣ ದೊಂಬುಗೂ ನೀರು ಬೇಗ ಆಜುಂಡು ಅಂಚಾದ ಓಲ್ಲ ನೀರ್ದ ಮಟ್ಟ ಏರ್ದಜಿ ನನ್ನದ ದಿನಕ್ಲೇಡು AMR ಅಣೆಕಟ್ಟುಡು ನೀರು ಪಾಡುನ ಸಾಧ್ಯತೆ ಉಂಡು ಎನ್ನುವುದಿಲ್ಲ. ಬಂಟ್ವಾಳ ಗ್ರಾಮಾಂತರ ಪೊಲೀಸ್ ಸ್ಟೇಷನ್ 2014 ಕೇಸ್ ಒಂಜಕ್ಕೆ ಸಂಬಂಧಪಟ್ಟದು ಕೋರ್ಟ್ಗೆ ಹಾಜರಾವಂದೆ ಪಿದೈ ದೇಶೋಡು ತರೆ ತಪ್ಪಾದಿತ್ತಿನ ಆರೋಪಿ ಕರಿಯಂಗಳದ ದುನಿಯಾ ಶರೀಫ್ ಯಾನೆ ಮೊಹಮ್ಮದ್ ಶರೀಫನ್ನು ಪೊಲೀಸರು ಪತ್ತಿದರು. ಬಂಟ್ವಾಳ ತಾಲೂಕು ಕರಿಯಂಗಳ ಗ್ರಾಮದ 52 ವರ್ಷ ಪ್ರಾಯದ ಆರೋಪಿ ದುನಿಯಾ ಶರೀಫ್ ಯಾನೆ ಮೊಹಮ್ಮದ್ ಶರೀಫ್ ಪಿದೈ ದೇಶುಡು ತರೆ ತಪ್ಪಾದಿತ್ತದು ಇತ್ತೆ ಪೊಲೀಸ್ ಬಲಿಕ್ ಬೂರ್ದೆ. ಬಂಟ್ವಾಳ ಗ್ರಾಮಾಂತರ ಪೊಲೀಸ್ ಸ್ಟೇಷನ್ 2014 ಪಾಡ್ದಿತ್ತಿನ ಕೇಸುಡು ಕೋರ್ಟ್ಗೂ ಹಾಜರಾವಂದೆ ಆರೋಪಿ ತರೆ ತಪ್ಪಾದಿತ್ತೆ. ಪಿದೈ ದೇಶುಡ್ದು ಮೇ 5 ಅಂಗಾರೆ ಊರಿಗೆ ಬನ್ನಗ ಬೊಂಬೈದ ವಿಮಾನ ಉಂತುನ ತಾಣುಡು ಸಹರಾ ಪೊಲೀಸ್ ಸ್ಟೇಷನ್ದ ಸಾಯಡು ಬಂಟ್ವಾಳ ಗ್ರಾಮಾಂತರ ಸ್ಟೇಷನ್ ಪೊಲೀಸರು ಮೊಹಮ್ಮದ್ ಶರೀಫನ್ ಪತ್ತದೆರು. ಆರೋಪಿನ ಬುಧಾರ ಕೋರ್ಟ್ಗೂ ಹಾಜರು ಮಲ್ತದ ನ್ಯಾಯಾಧೀಶರು ನ್ಯಾಯಾಂಗ ಬಂಧನ ಪಾಡ್ದೆರು. ಗುರುವಾರ ಪುತ್ತೂರ್ದ ಅಂಬಿಕಾ ಸಮೂಹ ವಿದ್ಯಾಸಂಸ್ಥೆಡು ಗುರು ವಂದನೆ ಪಾದ ಪೂಜೆ ನಡೆಪೆರೆಯಿತದು. ಕಾರ್ಯಕ್ರಮಕ್ಕೆ ಬತ್ತಿನ ಶೃಂಗೇರಿ ಸ್ವಾಮೀಜಿರೇನು ಬುಧವಾರ ರಾತ್ರಿ ಗಾಡಲಿನ ಜಾತದ ಒಟ್ಟಿಗೆ ಎದುಕೊಂಡಿರು. ಜಗದ್ಗುರು ಶ್ರೀ ಶಂಕರಾಚಾರ್ಯರ್ನ ಶೃಂಗೇರಿ ಪೀಠಾಧಿಪತಿ ಶ್ರೀ ವಿಧುಶೇಖರ ಭಾರತಿ ಸ್ವಾಮೀಜಿರಿಗೂ ಗುರುವಾರ ಪುತ್ತೂರದ ಅಂಬಿಕಾ ಸಮೂಹ ವಿದ್ಯಾಸಂಸ್ಥೆಡು ಗುರು ವಂದನೆ ಪಾದ ಪೂಜೆ ನಡೆಪೆರೆಯಿತದು. ಸ್ವಾಮೀಜಿಯರು ಬುಧವಾರ ರಾತ್ರಿ ಪುತ್ತೂರಿಗೂ ಬತ್ತು ಸೇರಿಯರು. ಪುತ್ತೂರು ತಾಲೂಕು ಕಬಕ ಗ್ರಾಮದ ಪೂಳ್ಯಾಡು ಶ್ರೀ ವಿಧುಶೇಖರ ಭಾರತಿ ಸ್ವಾಮೀಜಿರನು ಭಕ್ತಿ ಶ್ರದ್ಧೆಡು ಎದ್ಕೊಂಡು ಗಾಡಿಲಿನ ಜಾತೊಡು ಲೆತ್ತೊಂದು ಬತ್ತದು ಬಪ್ಪಳಿಗೆಡು ಪೂರ್ಣ ಕುಂಭ ಎದ್ಕೋನದ ಮರ್ಯಾದೆಡು ಅಂಬಿಕಾ ಸಮೂಹ ವಿದ್ಯಾಸಂಸ್ಥೆಗೂ ಲೆತ್ತೊಂದು ಬತ್ತೆರು. ಯಕ್ಷಚಿಗುರು ಕಲಾ ತಂಡದ 5ನೇ ವರ್ಷದಲ್ಲಿ ಬಂಟ್ವಾಳ ತಾಲೂಕು ಇಳಿಯೂರು ಶ್ರೀ ಮಹಾವಿಷ್ಣು ದೇವಸ್ಥಾನಡು ನಡೆತಂಡ ರವಿ ಶಾಂತಿ ಅಡುಮರುಳಿ ಕಾರ್ಯಕ್ರಮ ಉದ್ದೀಪನ ಮಲ್ತಿರು. ಯಕ್ಷಚಿಗುರು ಕಲಾ ತಂಡದ 5ನೇ ವರ್ಷದಲ್ಲಿ ಬಂಟ್ವಾಳ ತಾಲೂಕು ಇಳಿಯೂರು ಶ್ರೀ ಮಹಾವಿಷ್ಣು ದೇವಸ್ಥಾನಡು ನಡೆತಂಡ ಕುಡ್ಲದ ಅಡುಮರುಳಿ ಶ್ರೀ ಮಾರಿಕಾಂಬಾ ದೇವಸ್ಥಾನದ ತಂತ್ರಿ ರವಿಶಾಂತಿ ಕಾರ್ಯಕ್ರಮ ಉದ್ದೀಪನ ಮಲ್ತಿರು. ಸಂಪತ್ ಮುಂಡ್ರೇಲ್ ಗುರ್ಕಾರ್ಮೆ ವಹಿಸುದಿತ್ತರು. ಪ್ರಕಾಶ್ ಅಂಚನ್ ಬಂಟ್ವಾಳ, ಭಾಗೇಶ್ ರೈ ಪುತ್ತೂರು, ಅರ್ಜುನ್ ಬಂಡಾರ್ಕರ್, ಸುಚೇಂದ್ರನಾಥ MS, ಗಣೇಶ್ ನಾರಾಯಣ ಪಂಡಿತ್ ಇಂಚ ಸಾಧಕರಿಗೂ ಸಾಧನಾ ಶ್ರೀ ಪುರಸ್ಕಾರ ಕುರ್ದು ಮರ್ಯಾದೆ ಮಲ್ತಿರು. ಬರವು ಕಲ್ಪನೆಟ್ಟು ಸಾಧನೆ ಮಲ್ತಿನ 13 ಜೋಕ್ಲಿಗೂ ಮರ್ಯಾದೆ ಅರ್ಪಣೆ ಈ ಪೊರ್ತುಡು ನಡೆತಂಡ. ಯುವ ವಾಹಿನಿ ಕೇಂದ್ರ ಸಮಿತಿ ಗುರುಕಾರ್ಯರು ಅಶೋಕ್ ಕುಮಾರ್ ಪಡ್ಪು, ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆತಿನ RK ಸಂಸ್ಥೆದ ವಿಟ್ಲದ ತಾಪಕಿರು ರಾಜೇಶ್ ವಿಟ್ಲ, ಉದ್ಯಮಿ ಲಾಯನ ಪ್ರಶಾಂತ್ ಪೆರಿಯಪಾದೆ, ಶೈಲೇಶ್ ಶಾಂತಿ ಉಬಾರ್, ಯಕ್ಷಚಿಗುರು ತಾಪಕಿರು ನವೀನ್ ಶಾಂತಿ ಬೊಕ್ಕ, ಯಕ್ಷಗುರುಕುಲು ಶಶಿಧರ ಬಾಚಕೆರೆ ಕಾರ್ಯಕ್ರಮಟು ಪಾಲ್ಗೊಳ್ಳುತ್ತಿದ್ದರು. ಪೊಂಜೋಲಿನ ಮೀಸಲಾತಿ ವಿಚಾರಗೂ ಸಂಬಂಧಪಟ್ಟಿನಂಚ ಬಿಜೆಪಿ ಕಾಂಗ್ರೆಸ್ ಪಕ್ಷಗೂ ಎದುರಾದ ಅಪಪ್ರಚಾರ ಮಲ್ತೊಂದುಂಡು ದಕ್ಷಿಣ ಕನ್ನಡ ಜಿಲ್ಲಾ ಗ್ರಾಮಾಂತರ ಕಾಂಗ್ರೆಸ್ ಪ್ರಚಾರ ಸಮಿತಿ ಜಿಲ್ಲಾ ಗುರುಕಾರ್ಯರು ಮೊಹಮ್ಮದ್ ಆಲಿ ದೂರ್ದೆರು.
ದಕ್ಷಿಣ ಕನ್ನಡ ಜಿಲ್ಲಾ ಗ್ರಾಮಾಂತರ ಕಾಂಗ್ರೆಸ್ ಪ್ರಚಾರ ಸಮಿತಿ ಜಿಲ್ಲಾ ಗುರುಕಾರ್ಯರು ಮೊಹಮ್ಮದ್ ಆಲಿ ಬಂಟ್ವಾಳ ಪ್ರೆಸ್ ಕ್ಲಬ್ ಸುದ್ದಿಕೊಟ್ಟುಡು ಪಾತಿರ್ದು ಪೊಂಜೋಲಿನ ಮೀಸಲಾತಿ ವಿಚಾರಕ್ಕೂ ಸಂಬಂಧಪಟ್ಟಿನಂಚ ಬಿಜೆಪಿ ಕಾಂಗ್ರೆಸ್ ಪಕ್ಷಗೂ ಎದುರಾದ ಅಪಪ್ರಚಾರ ಮಲ್ತೊಂದುಂಡು ಎಂದು ಪಂಡಿರು. ಪೊಂಜೋಲಿನ ಪರವಾದ ಕಾಂಗ್ರೆಸ್ ಪಕ್ಷ ಇತ್ತದು ಅವು ಪೊಂಜೋಲಿನ ವಿರೋಧಿ ಆಯರೆ ಸಾಧ್ಯನೇ ಇಜ್ಜಿ ಗುಜರಾತ್ ಮಣಿಪುರ ಸೇರ್ದು ಬೇತೆ ಬೇತೆ ಕಡಿಟ್ಟು ಪೊಂಜೋಲೆಗೆ ದೌರ್ಜನ್ಯ ನಡಪಾಯಿನ ಕೇಸ್ಲೇಡು ಆರೋಪಿಲೆಗೆ ವಿರೋಧ ಮಲ್ಪನ ಪ್ರಯತ್ನವನ್ನು ಬಿಜೆಪಿ ದಕ್ಕಲು ಮಲ್ತದು ಜೆರಂದು ಮೊಹಮ್ಮದ್ ಆಲಿ ಪಂಡಿರು. ಬಂಟ್ವಾಳ ಬ್ಲಾಕ್ ಕಾಂಗ್ರೆಸ್ ಗುರುಕಾರ್ಯರು ಬಾಲಕೃಷ್ಣ ಅಂಚನ್, ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರದ ಪ್ರಚಾರ ಸಮಿತಿ ಗುರುಕಾರ್ಯರು ಉಮೇಶ್ ಬೋಳಂತೂರು, ಬಂಟ್ವಾಳ ಬ್ಲಾಕ್ ಪ್ರಚಾರ ಸಮಿತಿ ಗುರುಕಾರ್ಯರು ಲಾದ್ರು ಮೆನೇಜರ್ ಸುದ್ದಿ ಕುಟ್ಟೊಡಿತ್ತೇರು. ಇವತ್ತು ಏನಾಗಿದೆ ಅಂತಂದರೆ ಇಡೀ ರಾಜ್ಯಾದ್ಯಂತ ಬಿಜೆಪಿಯವರು ಕೆಲವು ಕಡೆ, ನಮ್ಮ ಜಿಲ್ಲೆಯಲ್ಲಿ ಕೂಡ ಕೆಲವು ಕಡೆ ಇವತ್ತು ಮಹಿಳಾ ಮೀಸಲಾತಿ ಮಸೂದೆಯನ್ನು ಜಾರಿಗೊಳಿಸಲಿಕ್ಕೆ ಕಾಂಗ್ರೆಸ್ ಅಡ್ಡಿಪಡಿಸ್ತಾ ಇದೆ ಅಂತೇಳಿ ಅಪಪ್ರಚಾರ ಮಾಡುವಂತ ನಾನು ನೋಡಿದ್ದೇವೆ. ಈಗ ಮೊನ್ನೆ ದೇಶದ ಪ್ರಧಾನಿ ಬಂದು ಮಹಿಳೆಯರ ಕ್ಷಮೆ ಕೇಳಿದ್ದಾರೆ. 10 ವರ್ಷಗಳ ಕಾಲ ಸಂಪೂರ್ಣ ಬಹುಮತ ಅವರ ಕೈಯಲ್ಲಿತ್ತು. ಕೇಂದ್ರದಲ್ಲಿ ಅವರ ಸರ್ಕಾರ ಇದೆ. ದೇಶದ 20 ರಾಜ್ಯಗಳಲ್ಲಿ ಬಿಜೆಪಿ ಸರ್ಕಾರ ಇದೆ. ಆ ಸಂದರ್ಭದಲ್ಲಿ ಮಂಜೂರು ಮಾಡಬಹುದಿತ್ತು, ಯಾವುದು ಮಹಿಳಾ ಮೀಸಲಾತಿಯನ್ನ ಮಂಜೂರು ಮಾಡಬಹುದಿತ್ತು. ಅವ್ರು ಮಾಡಲಿಲ್ಲ, ಜಾರಿ ಮಾಡಲಿಲ್ಲ. 2023ರಲ್ಲಿ ಈ ಮಹಿಳಾ ಮೀಸಲಾತಿಯನ್ನ ಮಸೂದೆಯನ್ನ ತಂದರು ಪಾರ್ಲಿಮೆಂಟಲ್ಲಿ. ಆಗ ಪಾರ್ಲಿಮೆಂಟಲ್ಲಿ ಮತ್ತು ರಾಜ್ಯಸಭೆಯಲ್ಲಿ ಅದು ಬಹುಮತದಿಂದ ಅಂಗೀಕಾರ ಆಗಲಿಕ್ಕೆ ಕಾಂಗ್ರೆಸ್ ಪಕ್ಷ ಮತ್ತು ಕಾಂಗ್ರೆಸ್ ನೇತೃತ್ವದ ವಿರೋಧ ಪಕ್ಷ ಸಹಕಾರ ಮಾಡಿದೆ. ಇವತ್ತು 2023ರಲ್ಲಿ ಆ ಮಸೂದೆ ಮಂಜೂರಾಗಿದೆ. 23ರಲ್ಲಿ ಮಂಜೂರಾದಂಥ ಆ ಮೀಸಲಾತಿ ಮಸೂದೆಯನ್ನ ಅವರು ಜಾರಿ ಮಾಡಿದ್ದಾರೆ. 2 ವರ್ಷ ಕಳೆದ ಬಳಿಕ 26ರಲ್ಲಿ ಪುನಃ ಪಾರ್ಲಿಮೆಂಟ್ಗೆ ತಂದು ಇವತ್ತು ಅದರ ಒಟ್ಟಿಗೆ ಡಿಲಿಮಿಟೇಷನ್ ಅಂದರೆ ನಿಮ್ಮ ಕ್ಷೇತ್ರ ಮರು ವಿಂಗಡಣೆಯ ಕಾಯ್ದೆಯನ್ನು ಆ ಕಾನೂನನ್ನು ಜಾರಿ ಮಾಡಲಿಕ್ಕೆ ತಂದು ಇವತ್ತು ಆ ಕ್ಷೇತ್ರ ಮರು ವಿಂಗಡಣೆ ಮಸೂದೆ ಬಿದ್ದು ಹೋಯಿತು. ಅದರೊಟ್ಟಿಗೆ ಇದು ಕೂಡ ಬಿದ್ದು ಹೋಯಿತು. ಇದು ಬಿದ್ದು ಹೋಗಿಲ್ಲ, ಇದು ಮಂಜೂರಾಗಿದೆ. ಇವತ್ತೇನು ಮಾಡ್ತಾ ಇದ್ದಾರೆ, ಇದನ್ನು ಕಾಂಗ್ರೆಸ್ ತಲೆ ಕಟ್ಟುವಂಥದ್ದು, ವಿರೋಚಿತ ತಲೆ ಕಟ್ಟುವಂಥ ವಿಚಾರವನ್ನು ಮಾಡುವಂಥದ್ದು ಮಾಡ್ತಾ ಇದ್ದಾರೆ. ಬಂಟ್ವಾಳ ತಾಲೂಕು ಬ್ಯಾರಿ ಸಾಹಿತ್ಯ ಸಮ್ಮೇಳನ ಮೇ 14 ಪಾಣೀರ್ ಆಲಡ್ಕಡ್ ನಡಪೆರೆಯಿತದು. ಹಿರಿಯ ಕವಿ ರಹೀಂ ಬಿಸಿ ರೋಡ್ ಮೇರಿನು ಗುರ್ಕಾರ್ಯರಾದ ಅಜಪು ಮಲ್ತದನಂದು ಬ್ಯಾರಿ ಅಕಾಡೆಮಿ ಗುರ್ಕಾರ್ಯರು ಉಮ್ಮರ್ ಯುಎಚ್ ಪಂತೇರು. ಕರ್ನಾಟಕ ಬ್ಯಾರಿ ಸಾಹಿತ್ಯ ಅಕಾಡೆಮಿ ಗುರ್ಕಾರ್ಯರು ಉಮ್ಮರ್ ಯುಎಚ್ ಮಾಹಿತಿ ಕೊಡ್ತು. ಬಂಟ್ವಾಳ ತಾಲೂಕು ಬ್ಯಾರಿ ಸಾಹಿತ್ಯ ಸಮ್ಮೇಳನ ಮೇ 14 ಪಾಣೀರ್ ಆಲಡ್ಕದ SS ಆಡಿಟೋರಿಯಂ ನಡಪೆರೆಯಿತದು. ಹಿರಿಯ ಕವಿ ಪದ ಪನ್ಪನಾರ್ ರಹೀಂ ಬಿಸಿ ರೋಡ್ ಮೇರೇನು ಬ್ಯಾರಿ ಸಾಹಿತ್ಯ ಸಮ್ಮೇಳನದ ಗುರ್ಕಾರ್ಯರಾದ ಅಜಪ್ಪ ಮಲ್ತದನಂದ ಪಂಡೇರು. ಜೋಕ್ಲಾಟಿಕಿಡೆ ಪದ ಪನ್ಪುನ ಉಮೇದಿತ್ತಿನ ರಹೀಮಿರ್ನ ಅಪ್ಪೆ ಪರಿಸರದ ಪುದರ್ ಪೋಯಿ ಸಬೀನಾ ಪದ ಪನ್ಪುನ ಉಮತ್ತುಮ್ಮ ಮೆರೆಡ್ದು ಪ್ರೇರಣೆ ಪಡೆದು ಪದ ಪನ್ಯರೆ ಪದ ಕಟ್ಟೆರೆ ಸುರು ಮಲ್ತದಿತ್ತಿರು. ಪಕ್ಷಿಪಾಟ್, ಇಲಿಲೋಗಂ, ಮಾಣಿಕೈ ಮಾಣಿ ಮುತ್ತುದಂಚಿನ ಮಲಯಾಳಿ ಮಾಪಿಳೆ ಪದಕ್ಲಿನ ರಾಗುಗು ಬ್ಯಾರಿ ಪದಕ್ಲಿನ ಬರೆದು ಪನೊಂದಿತ್ತಿನ ರಹೀಂ ಬಿಸಿ ರೋಡ್ 5 ಬುಕ್ಕ ನಾಟಕುಲೆಡು ಪದ ಪನ್ಪುನಾರಾದ ಗುರ್ತ ಮಲ್ತೊಂದಿರಂದು ಪಂಡೆರು. ಪದ ಪನ್ಪುನನೇ ಕಸುಬು ಆದ ಮಲ್ತುನ್ನ ರಹೀಂ ಕರಾವಳಿ ಜಿಲ್ಲೆಯಲ್ಲಿಡು ಮಾತ್ರ ಅತ್ತಂದೆ ಕೇರಳದ ಬೇತೆ ಬೇತೆ ಕಡಿಟು ನಡತದಿನ ರಸಮಂಜರಿ ಕಾರ್ಯಕ್ರಮಲಿಡು ಬ್ಯಾರಿ, ತುಳು, ಮಲಯಾಳಿ, ಕನ್ನಡ, ಹಿಂದಿ ಪದ ಪಂತೆರು. ಕನ್ನಡ ಜನಪದ, ಹಿಂದಿ ಕವಾಲಿಲೇನು ಸತ 6 ರಾಗೋಡು ಪಂತೆರು. ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ, ಕರ್ನಾಟಕ ಬ್ಯಾರಿ ಸಾಹಿತ್ಯ ಅಕಾಡೆಮಿ ಪ್ರಶಸ್ತಿ, ಆಳ್ವಾಸ್ ನುಡಿಸಿರಿ ಬೊಕ ಬಿಸಿ ರೋಡ್ ಲಯನ್ಸ್ ಕ್ಲಬ್ ತಮ್ಮನ ಇಂಚ ಪಾಕ ಪ್ರಶಸ್ತಿ ತಮ್ಮನ ಮರ್ಯಾದೆಲೆಗೆ ಸಂದಿನಾರ್ ರಹೀಂ ಬಿಸಿ ರೋಡ್ ಆದುಲ್ಲಿருந்து ಉಮರ್ ಯುಎಚ್ ಪಂತೆರು. ಸೋ ಫ್ರಮ್ ಸೋ ಸಿನಿಮಾದ ಪುದರ್ ಪೋಯಿ ನಟೆ ಬುಕ್ಕ ನಿರ್ದೇಶಕರು JP ತುಮಿನಾಡ್ ಸಂಸಾರದ ಬದುಕಿಗೆ ಪದ್ಯದಿತ್ತರು. ಅರಿನ ಮದಿಮೆ ಪೆಲಿಕುಳದ ಸ್ಕೌಟ್ ಭವನೋಡು ನಡೆತದ. ಸೂ ಫ್ರಮ್ ಸೋ ಸಿನಿಮಾಡ್ದು ಮಲ್ಲ ಪುದರ್ ಪಡಿನ JP ತುಮಿನಾಡ್ ಸಂಸಾರ ಪನ್ಪುನ ಹೊಸ ಬದುಕಿಗೆ ಕಾರ್ದಿತ್ತರು. ಕುಡ್ಲದ ಪೆಲಿಕುಲ ಸ್ಕೌಟ್ ಭವನೋಡು ನಡತಿನ ಅರಿನ ಮದಿಮೆಗೆ ಕನ್ನಡ ಬೊಕ್ಕ ತುಳು ಸಿನಿಮಾ ರಂಗದ ಕಲಾವಿದರು, ನಿರ್ದೇಶಕರು, ಸಿನಿಮಾ ತಯಾರು ಮಲ್ಪನಕ್ಕಲು ಅಭಿಮಾನಿಲು ಬತ್ತದು ಎಡ್ಡೆ ಪೋಬಾಯಿಕಿದರು. ಕರಾವಳಿ ಕರ್ನಾಟಕದ ಬಿರ್ಸೆ ಆದಿತ್ತಿನ JP ತುಮಿನಾಡ್ ಸಿನಿಮಾ ರಂಗಗೂ ಪೋಕು ನಡೆದು ತುಂಬೆ 14 ವರ್ಷ ರಂಗಭೂಮಿ ಕಲಾವಿದರಾದಿತ್ತರು.
ಉಪ್ಪಿನಂಗಡಿದ ಕದಿಕಾರು ಶ್ರೀ ಚಂದ್ರನಾಥ ಸ್ವಾಮಿ ಬಸದಿಡ ಪಂಚಕಲ್ಯಾಣ ಮಹೋತ್ಸವದ ಅಂಗವಾದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಬಾರಿ ಗರ್ದಡು ನಡೆತಂಡ ಈ ಮಿನದನಟು ಮಂಗಳೂರದ ಮಕ್ಕಿಮನೆ ಕಲಾವೃಂದದ ಕಲಾವಿದರು ಸುದೇಶ್ ಜೈನ್ ಮಕ್ಕಿಮನೆ ಮೇರಿನ ಸಂಯೋಜನೆ ತರಾವರಿ ಸಾಂಸ್ಕೃತಿಕ ಪ್ರದರ್ಶನ ಕೊಡ್ದು ಸೇರಿದ ಸಭಿಕೆರೆ ಉಡಲ್ಗಿಂದಿಯರು ಕದಿಕಾರು ಶ್ರೀ ಚಂದ್ರನಾಥ ಸ್ವಾಮಿ ಬಸದಿಡಿ ಇಂಚಿಪ್ಪ ಪಂಚಕಲ್ಯಾಣ ಮಹೋತ್ಸವದ ಸಲಾದ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಪರ್ವ ಅಟ್ಟಣೆ ಆದಿತ್ತಂಡ ಭಗವಾನ್ ಒಂಜಿಸಾರತ ಎನ್ಮ ಶ್ರೀ ಚಂದ್ರನಾಥ ಸ್ವಾಮಿ ಅಂಚನೆ ಮಹಾಮಾತೆ ಶ್ರೀ ಪದ್ಮಾವತಿ ದೇವಿ ಬಿಂಬುಲಿನ ಪುನರ್ ಪ್ರತಿಷ್ಠೆ ಬೊಕ್ಕ ಏಕಶಿಲಾ ಚತುರ್ಮುಖ ಮಾನಸ್ತಂಭದ ಪಂಚಕಲ್ಯಾಣ ಮಹೋತ್ಸವದ ಸಲಾದ ನಡತಿನ ಈ ಸಂಭ್ರಮಡು ಕುಡ್ಲದ ಮಕ್ಕಿಮನೆ ಕಲಾವೃಂದದ ಕಲಾವಿದರು ಪ್ರೇಕ್ಷಕರ್ನ ಮನಸ್ಸನ್ನು ಗೆಂದಿಯರು ಸುದೇಶ್ ಜೈನ್ ಮಕ್ಕಿಮನೆ ಮೇರಿನ ಸಂಯೋಜನೆಡು ಮೂಡಿದು ಬತ್ತಿನ ತರಾವರಿ ಸಾಂಸ್ಕೃತಿಕ ಪ್ರದರ್ಶನಲು ಸೇರ್ದಿ ಭಕ್ತಾದಿಲಿನ ಅಂಜನೆ ಕಲಾಭಿಮಾನಿಲಿನ ವಿಶೇಷ ಮೆಚ್ಚುಗೆಗೆ ಸಂದಂಡು ಈ ಸಾಂಸ್ಕೃತಿಕ ಕಾರ್ಯಕ್ರಮಟ್ಟು ಕದಿಕಾರ್ ಭಗವಾನ್ ಶ್ರೀ ಚಂದ್ರನಾಥ ಸ್ವಾಮಿ ಸೇವಾ ಟ್ರಸ್ಟ್ದ ಅಧ್ಯಕ್ಷರು ಉಪಾಧ್ಯಕ್ಷರು ಕಾರ್ಯದರ್ಶಿಗಳು ಅಂಚನೆ ಪದಾಧಿಕಾರಿಗಳು ಪಾಲ್ಪಡೆದಿದ್ದರು ಸಮಸ್ತ ಟ್ರಸ್ಟ್ ಸದಸ್ಯರು ಅಂಚನೆ ಊರ್ದ ಪಾಕ ಜನ ಕಲಾಭಿಮಾನಿಗಳು ಕಾರ್ಯಕ್ರಮನು ವೀಕ್ಷಣೆ ಮಲ್ತದು ಸಂಭ್ರಮನು ಪಟ್ಟುಂಡಿರು ಆಧ್ಯಾತ್ಮಿಕ ವಾತಾವರಣದ ನಡುಟು ಈ ಕಲಾ ಪ್ರದರ್ಶನ ಉತ್ಸವಗೂ ನನಲಾತ ರಂಗದಿಂಜಾಂಡ ಪ್ರಮಾಯಿ ಜೈನ್ ಕಾರ್ಯಕ್ರಮನು ನಿರೂಪಣೆ ಮಲ್ತೇರು ಈ ಯಶಸ್ವಿ ಪ್ರದರ್ಶನಗೂ ವಿದುಷಿ ನಯನ ಆಶಿಷ್ ಅಂಚನ್ ಧನಂಜಯ ಜೈನ್ ವೇಣೂರು ಅಂಚನೆ ವಿತೇಶ್ ಜೈನ್ ಪಡಂಗಡಿ ಮೊಕಲು ಬೇತೆ ಬೇತೆ ರೀತಿಡು ಸಾಕಾರ ಕೊರಿಯರು ಇಂಚಿಪ್ಪ ಕುಡ್ಲದ ಅನುಷಾ ಅನುರಾಗ್ ಕರೋಕೆ ಸ್ಟುಡಿಯೋದ ಗುರುಕಾರ್ದಿ ಶ್ರೀಮತಿ ರೂಪಲಕ್ಷ್ಮಿ ಹೆಚ್ ರಾವ್ ಮೇರೆನ ಕದ್ರಿ ಗುಂಡಿ ಹಿತ್ಲು ಇಲ್ಲದ ನವೀಕೃತ ಗಾರ್ಡನ್ ಕೃಷ್ಣ ಗಾರ್ಡನ್ಸ್ ನೆತ್ತ ಉದಿಪನ ಲೇಸ್ ಅಟ್ಟಣೆ ಆದಿತ್ತನ ಮಲ್ಲಬಿನ್ನೆರಾದಿತ್ತಿನ ಶ್ರೀ ಸಂತೋಷ್ ಕುಮಾರ್ ಹೆಗ್ಡೆ ಕೃಷ್ಣ ಗಾರ್ಡನ್ಸ್ನ ಉದಿಪನ ಮಲ್ತೆರು ಇಂಚಿಪ್ಪ ಕುಡ್ಲದ ಅನುಷಾ ಅನುರಾಗ ಕರೋಕೆ ಸ್ಟುಡಿಯೋದ ಮಾಲಕಿರಾಯ್ನ ಶ್ರೀಮತಿ ರೂಪಲಕ್ಷ್ಮಿ ಹೆಚ್ ರಾವ್ ಮೇರಿನ ಕದ್ರಿ ಗುಂಡಿ ಹಿತ್ಲು ಇಲ್ಲದ ನವೀಕೃತ ಗಾರ್ಡನ್ ಕೃಷ್ಣ ಗಾರ್ಡನ್ ನೆತ್ತ ಉದಿಪನ ಕಾರ್ಯಕ್ರಮ ಪೊರ್ಲುಡು ನಡೆತಂಡ ಮಲ್ಲಬಿನ್ನೆರಾದ ಶ್ರೀ ಸಂತೋಷ್ ಕುಮಾರ್ ಹೆಗ್ಡೆ ಅಂಚನೆ ಡಾಕ್ಟರ್ ಪ್ರಿಯಾ ಹರೀಶ್ ಅಂಜನೆ ಸದಾಶಿವದಾಸ್ ಪಾಲ್ಪಡೆದಿದ್ದರು ಈ ಪೊರ್ತುಡು ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯ ಮೆರೆಡ್ದು ಬಂಗಾರದ ಪದಕ ಪಡೆದಿನ ಶ್ರೀ ಜಯಾನಂದ್ ನಾಗೂರಿ ಪೊಲೀಸ್ ಸ್ಟೇಷನ್ದ ಹೆಡ್ ಕಾನ್ಸ್ಟೇಬಲ್ ಅಂಚನೆ ಶ್ರೀಮತಿ ನಳಿನಿ ನಾರ್ತ್ ಪೊಲೀಸ್ ಸ್ಟೇಷನ್ದ ಸಬ್ ಇನ್ಸ್ಪೆಕ್ಟರ್ ಅಂಚನೆ ಶ್ರೀಮತಿ ಲತಾ ಸಬ್ ಇನ್ಸ್ಪೆಕ್ಟರ್ ಬಜ್ಪೆ ಪೊಲೀಸ್ ಸ್ಟೇಷನ್ ಮೊಕ್ಲೆಗ್ ತಮ್ಮನದ ಮಾನಾದಿಗೆ ನಡೆತಂಡ ಖ್ಯಾತ ನಿರೂಪಕಿರಾಯನ ಕುಮಾರಿ ಪಲ್ಲವಿ ದೇವಾಡಿಗ ಮೇರು ಕಾರ್ಯಕ್ರಮನು ಸಿದ್ಧಾರ್ಥ ಕೊರಿಯರು ಅಂಜನೆ ಸಂತೋಷ್ ಕುಮಾರ್ ಸತ್ಯಶಂಕರ್ ರಂಜನ್ ಶೆಟ್ಟಿ ಕಾರ್ಯಕ್ರಮ ನಿರ್ವಾಹಕರಾದ ಸಹಕಾರ ಮಲ್ತಿರು ಅನುಷಾ ಅನುರಾಗ್ ಕರೋಕೆ ತಂಡೊರ್ದು ಸಂಗೀತ ರಸಮಂಜರಿ ಕಾರ್ಯಕ್ರಮ ಬಯ್ಯದ ಪೊರ್ತುಗು ಪೊರ್ಲುಡು ಮೂಡಿದು ಬತ್ತಂಡ ಮೇರೆ ಗಂಜಿ ಜೋರಾದ ತಾಟಿ ಹೊರಡು ಇನಿ ಶ್ರೀಕೃಷ್ಣದೇನು ಇನಾಗ್ರೇಷನ್ ಮಾಡ್ತದೆ ಈತ ಜನ ಎಲ್ಲ ಇದೇರಿ ದೇವರೆಡ್ಡೆ ಮಲ್ಪಡ್ಯಾರಿಗೆ ಎಂಕ್ ಜಾಸ್ತಿ ಪಾತೆರೆ ಅಪ್ಪುಜಿ ಪದ ಮಾತ್ರೆ ಮನ್ಪನೆ ಪಾತೆರ್ನಿ ಬಾರಿ ಕಮ್ಮಿ ಮೇರು ಪಂಡೇರಿ ಏನೊಟ್ಟಿಗೆ ಬತ್ತೇನೆ ಅರ್ನ ಪಾತೆರಕ್ಕೆ ಏನ್ರೆ ಬಾರಿ ಖುಷಿ ಆಗ್ಪಂಡು ಎತ್ತು ಪುರುಲ್ ಪಾತೆರು ಒಂಚೂರು ಅಂಚು ಇಂಚು ಅಪ್ಪುಜಿ ಪಾತೆರ್ನಾಗ ತುಳುಟ್ರು ಎಕ್ಸಲೆಂಟ್ ಸ್ಪೀಕರ್ ರೆಡಿ ಜನಲ್ಲ ಅರಿಗೊಂಚು ಜೋರಾಗಿ ಚಪ್ಪಾಳೆ ಬರಡಿ ಪಕ್ಕ ಅರಿಗೆ ದೇವರೆಡ್ಡೆ ಮಲ್ಪಂಡು ನೆಕ್ಲೆ ಮಾತೆರ್ಲೆಡ್ಡೆ ಮಲ್ಪಣದು ಎನ್ನ ಇನಿ ಈ ಕಾರ್ಯಕ್ರಮಕ್ಕೆ ಆಹ್ವಾನ ಮಲ್ತಿದ್ದಾರೆ ಮಾತೆರೆಗಳ ತುಂಬ ಹೃದಯದ ಕೃತಜ್ಞತೆ ದಯಪಂಡ ಇನಿಯಾನು ಕರ್ನಾಟಕ ಸರ್ಕಾರದ ಮುಖ್ಯಮಂತ್ರಿನ ಚಿನ್ನದ ಪದಕ ಪಡೆದು ನಮ್ಮ ಕೊರಕೆ ಕ್ಲಬ್ಗಳ ಒಂಜಿ ಖುಷಿದ ವಿಷಯ ಆತಿಪ್ಪು ಐಕ್ ಗೌರವ ದೀರ್ತ ಏನನ್ನು ಗೆಸ್ಟ್ ಆದಲಿದ್ದಾರೆ ಐಕ್ ಸೊಲ್ಮೇಲು ಪಂಡದೆಯನ್ನ ಪಾತ್ರ ಮುಗ್ದೆ ಇಡೆಗು ಇನಿತ ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಮುಗಿಂಡು ನಾನೆಲ್ಲೈತೆ ಪೊರ್ತುಗು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಸೊಲ್ಮೇಲು